ನಮಸ್ಕಾರ ಮಾತರೆಗೆ ಸೊಲ್ಮೆಲು ಯಾನು ಶರತ್ ಶೆಟ್ಟಿ ಪಡುಪಳ್ಳಿ. ಒಂದೊಂಜಿ ಎಲ್ಲಿದ ಸತ್ಯಕತೆ ಕುಡ್ಪೇಲು ಭೂತ ಪೋಡ್ಯಡೆ ದೈರೊಡುಕೇನ್ಲೆ ಸೀತಣ್ಣೆ ಎನ್ನ ಮಾಮಣ್ಣಿ ಅರ್ನ ಆ ಸಾಗೋಳಿದ ಪೊರ್ತುಡು ನಡತಿನಂಚಿತ್ತಿನ ಒಂಜಿ ಕತೆನು ಪಂಡ್ರೆ ಇಷ್ಟಪಡ್ಪೆ. ಏಪಲದ ಲೆಕ್ಕನೆ ಮಪ್ಪು ಮಪ್ಪು ಪುಲ್ಯಕೋಲೋಡು ಲಕ್ಕಿನ ಸೀತಣ್ಣೆ ಬಾಯ ಜಿಕ್ಕಲ್ದೆತ್ತೊಂದು ಗರ್ರ ಪಂಡದು ಒಂಜಿ ಚಿಮಿಟಿ ಕೃಷ್ಣನಶ್ವನು ಮೂಂಕುದ ರಡ್ಡು ಒಟ್ಟೆಗಲ ಸಮ ಜಡ್ಡಿದು ಆ ಪೊಡಿತ ಕುಪ್ಪಿನ ಸೊಂಟೊಗು ಕುತೊಂದು ಮಂಡೆಗೊಂಜಿ ಮುಂಡಾಸನ ಕಟ್ಟೊಂದು ಕೊಟ್ಟುನ್ಲ ಚಿಮಿಂದೆನ್ನದ ಕ್ಯಾನುನ್ಲ ಕೈಟ್ ಪತೊಂದು ಎವರಡಿತ ಟಾರ್ಚಿನ ಪೊತ್ತ ಒಂದು ಇಲ್ಲರ್ದು ಬಿದಾಡಿಯರು. ಕೊಲಕದ ಕಂಡೊಗು ನೀರು ಬುಡ್ರೆ ಬಣದ ಪೋನಗ ಪಲ್ಲಿದ ಕೆದುತ ಬರಿಟು ದೀತಿನ ಆ ವಿಲ್ಲಿಯರ್ಸ್ ಪಂಪುದಡೆ ಪೋನಗ ದೂರೊಡು ಒಂಜಿ ಪೊಂಜೋವು ಆ ಪಲ್ಲಿದ ಕಂಡದ ಮರ್ಗಿಲ್ಡು ಉಂತೋಂದಿನ ತೋಜುಂಡು. ದನಿ ಕುಕ್ಕುದ ಮರತ ಅಡಿಟು ಒಂಜಿ ಪೊಂಜೋವನ ಲೆಕ್ಕಂತಿನ ಆಕೃತಿ ತೋಜೊಂದುಂಡು. ಟಾರ್ಚ್ ಪಾಡ್ದು ತೂಕ ಅಂದು ಪನ್ನಗ ಆತ ಪೊರ್ತು ಪೊತ್ತೊಂತಿನ ಟಾರ್ಚಿಲ ಪುಸ್ಕ ಪಂದು ಬಂದಾಂಡು. ಏತು ಒತ್ತುಂಡಲ ಟಾರ್ಚ್ ಪೊತ್ತುಜಿ. ಟಾರ್ಚಿನ ಕುತ್ತು ಕುತ್ತುದು ಸೀತಣ್ಣ ಮಂಡೆ ಬೆಚ್ಚಾದ ಸಾಹಿತ್ಯ ಪಾಡು ಪಂಡದು ಒಂಜಿ ಗಲಿಗೆ ಅಡೇಗೆ ದಂಬು ದೆತ್ತೇರು. ಆ ದೂರುಡಿತ್ತಿನ ಆ ಆಕೃತಿನ ತೂನಗ ವರ ಮೈ ಕೊಲ್ಚಿದು ಪೋದು ಸಿಂಹಪಾರತಿಲೆ ಕಾಂಡು. ಅರ್ಲ ಈ ರಣತ ಕತೆನ ಕೇಂದೇರು ನೆನೆ ಕುಡುಪೇಲು ಭೂತ ಅಂದಲ ಪನ್ಪೇರು. ಉದ್ದ ಕುಜಲ್ದ ಒಂಜಿ ಉಂಡುಗೆ ಅವು ಕುಕ್ಕು ಬೆಜ್ಜೆರೆ ಬರ್ಪುಣಿಗೆ ಪನ್ಪಿನ ಕೇಂದಿತ್ತೇರು ಸೀತಣ್ಣೆ. ಅವು ನರಮಾನ್ಯನ ತುಂಡ ಮುಂಕು ಗೊಯ್ಪುನ ಪೊಡಿಲ ಕೇನುಂಡಿಗೆ ನಮ್ಮ ಪೊಡಿ ಕೊರಿಯನ್ನ ಅಂಡ ಐತ ಕೈತ ಅಂಗೈತ ಒಟ್ಟೆಡು ಆ ಪೊಡಿ ತಿರ್ತು ಬೂರುಣಿಗೆ ಆ ಪೊಡಿನ ಅವು ನಮ್ಮಡ ಪಿಜ್ಜೆರೆ ಪನ್ಪುಣಿಗೆ. ನಮ್ಮ ಒಂಜಿ ವೇಳೆ ಬಗ್ಗೆ ಅಂದ ನಮ್ಮ ಕುಜಾಲುಡು ಪತ್ತದು ಐನು ಆಕಾಶಗು ನಮ್ಮನ್ನು ಲೆತ್ತೊಂದು ಪೋದು ತಿರ್ತು ಪಾಡುಣಿಗೆ ಪನ್ಪುಣ ಕೇಂದೇರು. ಅಂಚಂದು ನಮ್ಮ ಐಟನೆ ಪೊಡಿ ಕೇಂದ್ರೆ ಪನ್ನುಡಿಗೆ ಬಗ್ಗನಾಗ ಐತ ಆ ಉದ್ದದ ಕುಜಲ್ದ ಜುಟ್ಟುಡು ಪತ್ತದು ನಮ್ಮ ಬುಡ್ರೆ ಬಲ್ಲಿಗೆ. ಅಪಗ ಅವೇ ಪುಲ್ಯಾಣು ಮಾರಾಯ ದಮ್ಮಯ್ಯ ಹೊರಬುಡು ಹೊರಬುಡು ಈ ಕೇಣ್ಯನ ಕೊರ್ಪೆ ಪನ್ಪುಣಿಗೆ. ಅಪಗ ನಂಗೆ ಬೋಡಾಯಿನೇನು ಪೂರ ಕೇನುಡಿಗೆ ಅವು ಕೊರ್ಪುಣಿಗೆ ಪನ್ಪುಣ ಕತೆನು ಅಜ್ಜಿ ಪಂತಿನೇನು ಸೀತಣ್ಣೆಲ್ಲ ಕೇಂದಿತ್ತೀರು. ಹೊರಗು ಲೋಕ ಪಾರಂಡಲ ಧೈರ್ಯ ಮಲ್ತೊಂದು ದುಂಬು ದುಂಬು ಪೋಪೇರು. ಕಾರು ಮಗುರುಜಿ ಒಯ್ತೊಂದು ಪೋಪುನಂಚಿತ್ತಿನ ಆ ಪೊರ್ತುಡು ಕೈತಡೆ ಕೈತಡೆ ಆನಗ ಆ ಪೊಂಜು ಒರಾನಿ ತಿರ್ಗು ತೂಪುಂಡು. ವಾ ಅಣ್ಣೇನ ಪಂದು ಒರಾನೆ ತೂನಗ ಸೀತಣ್ಣಗೆ ಪಾರ್ದಿನ ಆಕಲ್ ಪಿರ ಬತ್ತಂಡು. ಓ ದೇವರೇ ಈಯ ಮರ ಇದೆ ಸರಸ್ವತಿಯ ಅತ್ತು ಮಾರಿದೆ ವರ ಏನನ್ನು ಪೋಡಿ ಕಟ್ಟದು ಬುಡಿಯತ ಪಣ್ಣಗ ನಮ್ಮಯ್ಯ ಅಣ್ಣ ರಾತ್ರಿ ನಿದ್ರೆಲ್ಲ ಬತ್ತಜಿ ಅಂಚ ಕಾಣೆ ಬೇಗ ಲಕದು ನಾಲ್ ಕುಕ್ಕುಲ ಪೆಜ್ಜುಗ ಬೊಕ್ಕ ನಾಲ್ ತಾರಿಕೊರಂಟು ಬೆಂದಿರ್ದು ದಿಕ್ಕೆಲುಗ್ ದೀಯರೆ ಪಣ್ಣದು ಪೆಜ್ಜರೆ ಬತ್ತಿನ ಅಣ್ಣ ನನ ಬರ್ಪುಜಿ ದಮ್ಮಯ್ಯ ಅಣ್ಣ ಪಣ್ಣದು ಹಾಲು ಬಾಲ್ ತೊಂದು ಬೋಯಲ್. ಸೀತಣ್ಣೆ ಪೋಯಿನ ಅಕಲ್ ಪಿರ ಬತ್ತನ ದಾನ್ನ ಪಂಡದು ಕೋಪೊಡುಲ ಸೀದ ವಿಲ್ಲಿಯರ್ಸ್ ಪಂಪುದಡೆ ಪೋದು ಪಂಪುಗು ಬಲ್ಲು ತಿಕ್ಕಾದು ಚಿವಿಂದೆಣ್ಣೆ ಮೈತದು ಒಯ್ತದು ಗುಡ್ರ ಅಂದು ಪಂಪು ಸುರು ಮಲ್ತೇರು. ಇಂಚ ಸೀತಣ್ಣನ ಕುಡ್ಪೇಲು ಭೂತದ ಕತೆ ಕೇಂಡಿನೆಕ್ಕೆ ಸೊಲ್ಮೇಲೆ ಕುಸಿಯಾಂಡ ನನೋರಿಯಾಗ ಕೇನಿರೆ ದುಂಬು ಕಡಪಡ್ಲೆ. ನಮಸ್ಕಾರ.